ಭದ್ರದ ಮಂಜೋರ್ದು ಏ ಏ ಯಾ ಭದ್ರದ ಮಂಜೋಗೋ ಭರತ ಗಂಗಾ ಕಂಡಿದ ಕಲಿಯೇ ಮರೊಂದು ಲಾನಿಗೆ ಪೊಪ್ಪೆರೆ ದೂರಗು ದಿಟ್ಟಿ ಬಾರ್ದು ತುಪ್ಪೆ ಬೈದಲೋ ಅವೊಂಜಿ ಬಾಲೆ ತಾಯಿ ನಲಿಪೆ ತಾಯೇ ಉಳಿಪೆ ಲಾನಿಗೇನ್ವೆರೆ ಅಯ್ಯೋ ಲಪ್ಪೆರೆ ಏ ಏ ಯಾ ಮುತ್ತುಂಡಾಯೇ. ಓಮಗ ತನಿಯಂದು ಏ ಏ ಯಾ ಅವರಲ್ಲೆತ್ತೆರೆ. நீ தாயே நலிப்போ தாயே முழிப்போ தாயே தெரிப்போ பேருடரு. ஐயோ லப்பெர ஏ ஏ யா என்ன திக்கு முத்துண்டோ ஏ. ಅದಲ್ಲ. அவதான போட்டு ஏ ஏ யா பிறக்க வைத்தலோ. ಅಂಚು ಅಂಚು ಮಾತ್ರ. ಅವಲಂಡಲ ನೀಗೆ ಕೇಳುವೆರು. ಎಂಚ ಪೋಪಿ ನಾಮಗೇಂದ ಎಂಕ್ಲ ಬಿರಿ ಬತ್ತೊಂದು ಇನ್ಸುರ ಬರಿಕೆಗೆ ಬರುವನ ಬರ ನಾಕೇಂದರು ಬರಿಯರ ಬರುವ ಏ ಏ ಯಾ ಬೈದುಲ ಲಾನಿಗ ಏ. ಬರಿಯರ ಬರುವ ಏ ಏ ಯಾ ಬೈದುಲ ಲಾನಿಗ ಅಂಡು ಕಟ್ಟ್ಯಾರ ಅಪ್ಪೆ ಕೊರ್ಲೆ ತರೆಕು ದಿಯರ ಮುಟ್ಟಲೆ ಕೊರ್ಲೆ. ಈ ಕಂಡು ಕಟ್ಟ್ಯಾರ ಅಪ್ಪೆ ಕೊರಡಂಡ ತರೆಕು ದಿಯರ ಮುಟ್ಟಲೆ ಕೊರಡಂಡ ಪುಟ್ಟಿ ನೋಲು ಪರಂಜಿ ನೋಲು ಸಾನ ದಾನೆ ದೆ ಮೂಲ ದಾನೆ ದೆ ಚೆನ್ನೈ ವೈದ್ಯರು ತಿನ್ವೆರು. ಅಯ್ಯೋ ಲಪ್ಪೆರೆ ಏ ಏ ಯಾ ಅವೈ ಬಂದ್ರಾಕೇನು ರಾಯೇ. ನಾನು ಪುಟ್ಟಿನಿ ಏ ಏ ಯಾ ಜೋನ ಮರೆಟೆ ಯಾವಂದ ಕಿರಣಲು ಏನು ಬಲತ್ತೆ ಕಾಂದರ ದೇವರೇ ಮೂಲೆಯನ್ನ ಸೋಮಯ್ಯ ಬನ್ನೇರ್ನ ಬನ್ನಿದು ಬನ್ನುಂಡೆ ಇದ್ಕೆ ತೆಲ್ತೇರು ಬೈದುಲು ನಮ್ಮ ಬರಿತ ಬಲದು ಬನ್ನುಂಡಿರು ಎದುರು ಮೇರಕ್ಕೆ ಬೈದುಲು ಐತಾ ಬಿರೋಡು ಅದು ಬೈದುಲು ಐತಾ ಬಿರೋಡು ಚೆನ್ನೆ ಬೈದುಲು ಚೆನ್ನೆ ಬೈದರೆ ಏ ಏ ಯಾ ಮತ್ತೊಂದು ಲಾನಿಗ ಏ. ಯೋಗ. ಸೈಡ್ ಅಲ್ಪ ಸೈಡ್ ಉಂಟು. ಚೂರು ಒಂತೆ ಒಂತೆ. ಒಂತ ಬರಿಕು. ಒಂತೆದಲ್ಲಿ. ಹಾ, ಸರಿ. ಸರಿ. ಮಾತಾಡಲೆ ಪೂವರ್ ದಿಕ್ಕಡತೆ. ಒಂಚೂರು ಸೈಡ್. ಸರಿ ಸರಿ. ಅವಡು ಸ್ವಾಮಿ ಜ ತೆರ ತಗ್ಗಾದ ಬೇರೆ ಬಗ್ಗಾದ ಪತ್ತು ಬಿಡುಜೊಣ ಪ್ರಾರ್ಥನೆ. ಒಂದು ಪವಿತ್ರವಾದ ಈ ಭೂಮಂಡಲ ಪರಶುರಾಮ ಇತ್ತುನಾಡು ಪಂಚವರ್ಣದ ಚೆಂಬುಡೆದ ಮಣ್ಣು ಅನಾದಿ ಕಟ್ಟು ಪೂರ್ವಕಾಲದ ಬಿಡ್ತದೆ ದಾದನ ಪತ್ತಪ್ಪನ ಸಾಣಿದ್ರು ಸಣಿದರೆ ನೀ ಇರುವನ ವರ್ಷದ ಮಾ ಅಗ್ನ ಪರ್ವ ಚಿತ್ತನ ಪುತ್ತಡು ನೀತ ದಿನಡು ಅಸ್ತಮೇನೆ ಭಾಸ್ಕರಿ ಉತ್ತಮ ಸುಖ ದಿನದ ಬ್ರಹ್ಮಬೀಜ ತರ್ಪಾದ ಸತ್ಯಗಣ ಹೋಮನ ದೀಪೇಲ ಕಾಂಡು ನಾಂಡ ಬಯ್ಯದ ಪುಟ್ಟು ಕಾರ್ಯಕ್ರಮ ಮಂತದೆ ಸವಾಲೆ ಮಂಟಪದ ಐದು ಪುಟ್ಟು ಹೌದತ್ತು ನಾಂಡ ಅಸ್ತಮೇನೆ ಭಾಸ್ಕರಿ ಉತ್ತಮ ಸುಖ ಪುಟ್ಟುಡು ಭಜನಾ ಕಾರ್ಯಕ್ರಮ ನಡೆದಿದೆ. ನೋಡದಾದ ಬಯ್ಯದ ಪುಟ್ಟು ಇಂದಾಸ ಸೂರ್ಯನ ಮೊದಲ ಭಜನಾ ಕಾರ್ಯಕ್ರಮ ನಡೀತದೆ. ಮಂಗ ಮಾಮಲ್ಲ ಮಂಗಲ ಜಾತ್ರೆ ಪೂಜೆ ಪುರಸ್ಕಾರ ಮನ್ಪಾಯಲ ಕಾಂಡು ಹೌದತ್ತು ನಾಂಡ ನನ್ನ ಮೆತ್ತಾಂದ ಪುಟ್ಟು ಅನ್ನದಾನನೆ ಪುಣ್ಯಾದಾನ ಪಡೆದು ಹಿರಿಯಾಕನ ಕೈ ಮನ್ಪಾದ ಕೊಡ್ತಾ ಪೊಲೀಸಿನ ಪುತ್ತಲು ಬತ್ತಿನ ಭಕ್ತರಿಗೆ ಅನ್ನದಾನದ ಧರ್ಮವನ್ನು ಸಾಂಗ್ಯ ಮನ್ಪಾಯಲ ಕಾಂಡು ಪುತ್ತಲು ಅಷ್ಟಮೇನ ಭಾಸ್ಕರೇ ಕೂಡ ಗಂಗೆಲ್ದ ಮಟ್ಟ ಪೂರ್ಣ ಪುರ್ತಲು ಸಾರ್ಲ ಪಟ್ಟ ಮಾಮಲ್ಲ ಜಗ ಗಂಗಾರ್ಧಮಿತಿ ಸೇವೆ ಕಟ್ಟು ಪ್ರಭಾವಳಿ ನರ್ತನ ಸೇವೆ ಕಾಯಾರ್ದ ಕೊಂಡು ಗೋಪಾರ ಮುಟ್ಟಲ ಹೊಂದಿಕೊಂಡೆ ಬೇರ್ಕೊಂಡು ಸರ್ಕಾರ ಅಪೇಕ್ಷೆ ಪಂಡು ಇಂಥ ಆತನ ಗ್ರಾಮ ದೇವಲ ಗ್ರಾಮ ದೈವಲ ಅಂಚನೆ ಮುಲ್ಪ ಶಾಂತ ವೈದ್ಯನಾಥ ದೇವರೆಲ್ಲ ಸರ್ವಶಕ್ತಿಲ ಪೂರ್ತಿ ಇದು ಐನು ಮೂರ್ತ ಮನ್ಪಾದ ಕರಿಯರಿ. ಆ ಪ್ರಕಾರ ಪನ್ನಂಚಿನ ಬಾಯಿಸಾಲ ಮೂರ್ತ ಬತ್ತನ ಮುಗಿಯ ಕೊರಡು ಮುಗಿಯೋಗ ಅಟ್ಲೆಗೆ ದೊಗರಂಚಿನ ಬಾಗಿ ಚೇತನ ಪುಟ್ಟುಡು ಅಸ್ತಮೇನ ಭಾಸ್ಕರ ಬತ್ತಿನ ಪುಟ್ಟುಡು ಇಂದ ಆತನ ದೀನಂಚಿನ ಅಮೃತ ದಿನಮಾನ ಅಂಚನೆ ಪೊತ್ತೈ ನಂದಲ ದೀನ ಗಣಪತಿ ಕೊರ್ಪಾಯಿ ಪಡಿಯಾರಿ ಕೊರ್ಪಾಯಿ ಎಣ್ಣೆ ಅಂಚನೆ ಕಟ್ಟೆ ವಿಷಮಗಳಾಡು ಪತ್ತಪ್ಪಡಾಡು ಸೂತ್ರದಾಡು ಸಂಸಾಡಾಡು IT ವಿಷನ ಅಮೃತನ ಸೋಲ ಬಚ್ಚಿಲ ತಿನ್ನನ ಬಾರಣ ಎತ್ತಲ ಚಪ್ಪೆಲ ಪಾಪನ ಪುಣ್ಯನ ಪೂರ್ಣ ಅಪೂರ್ಣ ಚೀಪಿನ ಕೈಪನ ಇಲ್ಲತಿರೆಂದ ಜ ಎಂಕಲು ಬಂಜಿರಿ ಜನನ ಬೆರಟು ಮರಣ ವಜ್ರಾಯ ಶಕ್ತಿ ನಾಶಪಡ್ತಿನ ಮಾಯಿ ಅಂಚಿತಿನ ಪುಟ್ಟು ಗಾರ್ಕದ ವಿಷಯ ತಿರಂಡ ಮಹಾವಿಷ್ಣು ಬೆರಡಬೇಕು ಅವರ ಬಂತಲ್ಲ ಅಮೃತನಿ ಜಾಗೆ ಕೊಟ್ಟು ನನ್ನ ಸಾರಲ ಪಟ್ಟಡು ಏಲಕ್ಕಲ್ಲು ಏಳು ವರ್ಗ ಕಲಿಯುಗಡೆ ಕಲಿಗೆ ಗುಡಿಸಿ ವರ್ನಾಡು ವರ್ಣ ದಿಕ್ಕಿ ಮಾಶೇಷನೆ ನಿಜಪುತ್ರನೇ ಕಾಣಬಣ್ಣ ಕಾಣ ಕೊಡ್ತಾ ಬಯ್ಯಮ್ಮ ಬಯ್ಯ ಕೊಡ್ತಾ ಹಿಂಗೇನಾಯ್ತು ಗೀಜ ಭಕ್ತರ ಕಣ್ಣೀರು ಬೀಬಿಟ್ಟಿನ ಸತ್ತತ್ತಿ ಹಂಚಿತ್ತಿನ ಪುಟ್ಟಡು ಸಾರ್ಲ ಮುಟ್ಟಡು ಕಗ್ಗತ್ತಳೆ ಬಂಗಾರ ಬಿರಿದು ಏನು ಸೇವೆ ಪಡ್ತೀನಿ ಸತ್ಯ ಭಾರತ ಕಟ್ಟೆಯರು ಕಣ್ಣಾರಗೆರೆ ಸಾಲ ಜಮಾತಿ ಬಳಿಕಿನ ಸವರಿತ್ತಿನ ಮಣ್ಣು ಈ ಮಣ್ಣಿಗೆ ಅಪ್ಪ ಬಳತಗಾರ ಶುದ್ಧ ಮಾಡಿ ಎಂಬುದು ಆ ಪ್ರಕಾರ ರಾಜ್ಯದೇ ಸರ್ವ ಮಾತನ ಮಲ್ಲ ಮನಸ್ಸನ್ನು ಒಳಮಾಡಿಕೆ ಮತ್ತುನ್ನ ಅಂಚನೆ ಕತ್ತಿಡಿ ಮಂಜುನಾಥ ಸ್ವಾಮಿಯ ಅನುಚಿತನ ಬತ್ತುನ್ನ ಆ ರಾಜ್ಯವನ್ನು ಈ ರಾಜ್ಯದೇ ಗ್ರಾಮಡು ಸೋಮನತೆಯನ್ನ ಪಾತನ ಬತ್ತುನ್ನ ಅದೇ ಪ್ರಕಾರ ಗ್ರಾಮದೇನ ಪಂಜಾಂತ ವಿಷ್ಣು ಮನಸ್ಸನ್ನು ಒಳಮಾಡಿಕೆ ಮಂತುನ್ನ ಅಂಚಿತನ ಮುಡ್ತುಡು ಬ್ರಹ್ಮಶ್ರೀ ಮಹಾ ಮಹಾಕಾಲಿನ ಮುಗಿರ ಪರಿವಾರ ಶಕ್ತಿನ ಮನಸ್ಸನ್ನು ಒಡಮಾಡಿಕೆ ಮಂತುಲ್ಲ ಕರಟ ಪಪ್ಪುನ ಮನಸ್ಸನ್ನ ಹಣ್ಣು ಅವೇ ಪ್ರಕಾರ ಕೃಷ್ಣದೇವರು ಸತ್ಯನ ಮನಸ್ಸನ್ನು ಒಡಮಾಡಿಕೆ ಮಂತುಲ್ಲ ಅಂಚಿತನ ಪೊರ್ತುಡು ಸಾಣಚಿತ್ರ ವೈದ್ಯನ ದೇವರ ಮನಸ್ಸನ್ನು ಒಡಮಾಡಿಕೆ ಮಂತುಲ್ಲ ಗ್ರಾಮದ ಸರ್ವಶಕ್ತಿನ ಒಡಮಾಡಿಕೆ ಪೂಜೆ ಧರ್ಮನು ಗೊತ್ತಲ್ಲ ಆಕಾಶದ ದೇವ ಒಂಜಿ ಪೊರ್ತುಡು ಈ ಭೂಮಂಡಲ ಭೂಮಂಡ ಪಾಡಿಕಟ್ಟಲ್ಲ ಪಾಡಿಕಟ್ಟ ಏರುಗುಲ್ಲಾಡ ಕಾಣಿಕೆ ಅವಳು ಸೋಮನಾಥ್ ದೇವರ ಪಾದಪತ್ತು ಪೂಜೆ ಮಾಡ್ಕೊ. ಸೋಮನಾಥ ದೇವರಿಗೆ ತಂಡದ ಕಾಣಿಕೆ ಸಂದೇವಂತಲೇ ಕಾಣು ಗುಡಿಯರುಳ್ಳ ಕಾಣಿಕೆ ಅವಳು ಉಳ್ಳಾಲಿಗೆ ತಂಡದ ಕಾಣಿಕೆ ಸಂದೇವಂತ. ಉಳ್ಳಾಲಿಗೆ ತಂಡದ ಕಾಣಿಕೆ ಸಂದೇವಂತಲೇ ಕಾಡು ಗುಡಿಯರುಳ್ಳ ಕಾಣಿಕೆ ಅವಳು ವಿಷ್ಣುಮೂರ್ತಿ ವರೆಗಿಲ್ಲ ಎಲ್ಲ ಸಿದ್ದಲ್ಲೇ ಬಿರಲ್ಲೇ ಮಡೆದ ತಂಡದ ಕಾಣಿಕೆ ಸಂದೇವಂತ. ವಿಷ್ಣುಮೂರ್ತಿ ವರೆಗಿಲ್ಲ ಮೂವರು ಸತ್ತಿಲ್ಲ ತಂಡ ಕಾಣಿಕೆ ಸಂದೇವಂತಲೇ ಕಾಣು ಗುಡಿಯರುಳ್ಳ ಕಾಣಿಕೆ ಅವಳು ಮೂರು ಮುಗಿಯರ್ಲೇಗಲ ಮಾಕಂದಟ್ಟಿಲ್ಲ ಸರ್ವಶಕ್ತಿಲೇಗಲ ತಂಡದ ಕಾಣಿಕೆ ಸಂದೇವಂತ. ಮೂರು ಮುಗಿರ್ಲಿಲ್ಲ ಮಾಕಲ್ದಪ್ಪೆಗ್ಲ ಪರಿವಾರ ಶಕ್ತಿ ಇಲ್ಲ ತಂಡದ ಕಾಣಿಕೆ ಸಂಧ್ಯಾವಂತಲೆ ಕಾಣು ಕುಡೇರುಳ್ಳ ಕಾಣಿಕೆ ಅವಳು ಮುಂಬೈ ಸುತ್ತಗಲ ಪಿಂಚಾಮುಂಡಿಗಳ ತಂಡದ ಕಾಣಿಕೆ ಸಂಧ್ಯಾವಂತ. ಮುಂಬೈ ಸುತ್ತಗಲ ಪಿಂಚಾಮುಂಡಿಗಳ ತಂಡದ ಕಾಣಿಕೆ ಸಂಧ್ಯಾವಂತಲೆ ಕಾಣು ಕುಡೇರುಳ್ಳ ಕಾಣಿಕೆ ಅವಳು ನಾಗದೇವರು ಸತ್ಯನಾರಾಯಣ ದೇವರು ವಿಷ್ಣುದೇವರು ತಂಡದ ಕಾಣಿಕೆ ಸಂಧ್ಯಾವಂತ. ನಾಗದೇವರಿಗೆ ವಿಷ್ಣುಮೂರ್ತಿಯವರ ಸತ್ಯನಾರಾಯಣ ದೇವರು ತಂಡದ ಕಾಣಿಕೆ ಸಂಧ್ಯಾವಂತಲೆ ಕಾಣು ಕುಡೇರುಳ್ಳ ಕಾಣಿಕೆ ಅವಳು ವೈದ್ಯನಾಥ ದೇವರಿಗೆ ತಂಡದ ಕಾಣಿಕೆ ಸಂಧ್ಯಾವಂತ. ವೈದ್ಯನಾಥ ದೇವರಿಗೆ ತಂಡದ ಕಾಣಿಕೆ ಸಂಧ್ಯಾವಂತಲೆ ಕಾಡು ಕುಬೇರುಳ್ಳ ಕಾಣಿಕೆ ಅವಳು ಮೂಡಿರಾಜ ನಮ್ಮ ಸಂಸ್ಥಾನ ಸರ್ವರೆಗಳ ತಂಡದ ಕಾಣಿಕೆ ಸಂಧ್ಯಾವಂತ. ದೇವರ ಲೆಕ್ಕ ದೇವಸ್ಥಾನ ಭೂತ ಲೆಕ್ಕ ಬಲಿ ಮಾಡ ತಂಟದ ಕಾಣಿಕೆ ಗುಲ್ಲಾಡು ಒಕ್ಕೆ ತಿರುಗಟ್ಟೋಣರು ಪಾಲದ ಗೊಂಪರ್ ದೀಪೋಂಡರು ಸುಣ್ಣದ ಬೊಟ್ಟನ್ನು ಪಾಡ್ಕೊಂಡರು ಆಯಡು ಕೊರಿಯರ ನ್ಯಾಯಡು ಕೊರಿಯರ ಒತ್ತಾಯಡು ಕೊರಿಯರ ಅತ್ತು ಪ್ರೀತಿ ಕೊರಿಯರ ನ್ಯಾಯಕ್ಕೆ ಅನ್ನೋದು ಬತ್ತೆ. ಕಾದುನ ಬಂದ ಸೇರೋದು ಅಧ್ಯಕ್ಷರು ಸರ್ವ ಪವಿತ್ರ ಭಕ್ತಿಯರು ಮಾತ್ರ ಸೇರಿದು ಕಾಲಾದಿ ಕಾಲಾದಿ ಹೊಸ ದೇವರಿಗೆ ದೇವರಿಗೆ ಕರೆತಂದು ಆನ ಪುರುಷದ ಪೂಜೆ ಪುರಸ್ಕಾರ ಮಾಡ್ಬಾರ್ದು. ಐದು ಪಕ್ಕ ಅಜ್ಜ ಅಜ್ಜಗೆ ಗಗ್ಗಾರದ ಮೇಲೆ ಸೇವೆ ಪಡೆದು ಆಗಲಿ ಹಿರಿಯಾಕ ಪೂರ್ಣ ನಿಶ್ಚಯ ಅಂತೀರಿ. ಆ ಪ್ರಕಾರ ಕಡಿಗಾಲದ ಸೇವೆಗೆ ಪೂರ್ಣ ಸ್ವೀಕಾರ ಮಂದಿರ ಕಾಣಿ ಅವ ಈ ಕಾಲದ ಕಟ್ಟದ ಸೇವೆ ಆ ಕಟ್ಟದ ಸೇವೆಗೆ ಇಂದ ಮೂರ್ತ ಭತ್ತನ ಮುಗಿಯಲ್ಲಿ ಆಡಳಿತ ಭಕ್ತರು ಗ್ರಾಮ ಮಾತು ಸೇರಿದ್ರು ನಾ ಸಂಪುಟ ಸೇವೆ ಆ ಸೇವೆನ ಪುರುಡಿ ಮಾಯಭಂಡಾರ ಭಕ್ತರಾಜ ಸ್ವೀಕಾರ ಅವಡು ಏಂಚ ಸ್ವೀಕಾರಪ್ಪನ ಅಂಚನೆ ಭಕ್ತಪ್ಪನ ಆವಡತಕ್ಕನ ಬೇರೆ ಈಲ ಗ್ರಾಮದಲ್ಲಿ ಅಂಚೆ ವೈದ್ಯನಾಥ ದೇವರ ಮನ್ಪಾದೋಡು ಅಂಚನೆ ನೇರ ಭಕ್ತಿ ಸಂಸಾರ ಬರಲ್ಲ ಅಕಡೆ ಭಕ್ತಿನ ಸಿಕ್ಕಿನ ಕೊಟ್ಟು ಅಕಡೆ ಸೂರ್ಯಕಾಲ ಚಂದ್ರನ ಸರ್ಪತ್ರ ಮಾಣಿಕ್ಯ ಬರಕಲ್ಲ ಅವ್ಯ ಪಕ್ಕ ಬೆಳಗತ್ತ ಅಪ್ಪಲ ಕಂಚಿನಿ ಉಳ್ಳಡ ಪ್ರೀತಿ ಕೊರ್ನ ಸೇವೆದ್ದೆ ಅದೇ ಯಾನು ಸೇವೆ ನೊಲಕೊನ್ನ ಮಲ್ಲತ್ತು ನಿಕ್ಲೆ ಪತ್ತಪ್ಪೆ ಬಾಲೆಲ್ಲ ಅನ್ಲ ಒಂಜಪ್ಪೆ ಬಾಲೆಲ್ಲಕ್ಕ ಕೂಡು ಬೆರೆಸವೆ ಒಂಜು ಉಗ್ಗೆಲ್ದ ನೀರು ಪರ್ಪೆ ನಿಕ್ಲೆ ಸೂತ್ರಡು ನೆಮ್ಮದಿ ಸಮಾಧಾನ ಆರೋಗ್ಯ ಭಾಗ್ಯನ ಒದಗಾದು ಕೊರ್ಪೆ ಕೊರ್ಪುನ ಗಂಧನು ಮರ್ದಾದಕ್ಕೆ ಬಲಿಪಾದ ಕೊರ್ಪೆ ಸಾರ್ಲ ಪಟ್ಟದ ಮನ್ನಡು ಆ ರೀತಿ ಮೇರೆದು ಇಲ್ಲನ ಅವೇ ರೀತಿ ಮನ್ನಡು ಮೇರೆದು ಯಾಲ್ಲ ದೇವರೆತ್ತನ ಸರ್ವೇರೆಲ್ಲ ಕಾತು ರಕ್ಷಣೆ ಮತ್ತು ದೃಷ್ಟಿ ಹೆಚ್ಚ ಒಂದು ಗೋಪೆ ತಾನೆ ಅಕ್ಲೆಗ್ ದೃಷ್ಟಿ ದೀವನ್ ಲೆಕ್ಕ ಉಳ್ಳಾಡ ರಾಶಿ ಕೊರ್ಪುನ ಗಂಧ ರಾಶಿ ಕೊರ್ಪುನ ಗಂಧನ ರಾಶಿಯ ಒಂದ್ ಲೆಕ್ಕ ಎನಿಕೇಡ್ ತಪ್ಪನ್ ಲೆಕ್ಕ ರಾಶಿದ ಪೊರ್ಲು ತೂದು ಸರ್ವೇರೆಲ್ಲ ನಿಕ್ಲ ಪತ್ತಪ್ಪೆ ಬಾಲಿನಲ್ಲ ಒಂಜಪ್ಪೆ ಬಾಲೆಲ್ಲಕ್ಕ ಕೂಡು ಬೆರೆಸದು ಒಂಜುಗ್ಗಿಯಲ್ಲ ನೀರು ಪರ್ಪದು ಸರ್ವೇರೆಲ್ಲ ಕಾತು ರಕ್ಷಣೆ ಮಲ್ಲತ್ತು ನಿಕ್ಲೆ ಸೂತ್ರಡು ನೆಮ್ಮದಿ ಸಮಾಧಾನ ಆರೋಗ್ಯ ಭಾಗ್ಯನ ಒದಗಾದು ಕೊರ್ಪೆ ಯಾನೆಂಚ ಮೇಲೆ ಒಂದಿಲ್ಲ ನಂಚೆನೆ ನಿಕ್ಲೆ ಮೇರೆ ಪಾದು ಕುರಿ.